ಅರ್ನ ಪುನನಿ ಎಂಚಕೊನೋ ಇರಕಲ್ ಒಂಜಿ ಕುಂಟುಡು ಪಾಡ್ದು ನಮ್ಮ ರೋಡ್ ಸೈಡ್ ನಾಯಿ ಎಂಚಕೊನೋ ಪಂಚಕೊನೋ ತಿರಾರ ಆ ವಿಡಿಯೋ ಫೋಟೋ ತುನಗ ಮನಸ್ಸಿಗೆ ಬೇನೆ ಆಪುಂಡು. ಎಲೆಕ್ಷನ್ಗೆ ಉಂತಿ ಬೊಕ್ಕ ಎಲೆಕ್ಷನ್ ವಿನ್ ಆಯ್ಬೊಕ್ಕ ಜನಸಾಮಾನ್ಯರು ನಿಕ್ಲಿ ನಂಬುದು ಓಟು ಪಾಡಿ ಬೊಕ್ಕ ಜನಸಾಮಾನ್ಯರಿಗೆ ಬೋಡಾನಂಚಿನ ವ್ಯವಸ್ಥೆನ ಮಂತು ಕೊರ್ಪುನ ಕರ್ತವ್ಯ ನಿಕ್ಕಲ್ನ. ಇಡೀ ನಮ್ಮ ಕರ್ನಾಟಕ ನಮ್ಮ ಕಂಪೇರ್ ಮಂತಂಡ ದಕ್ಷಿಣ ಕನ್ನಡ ಇಪ್ಪುನಂಚಿನ ರೋಡು ಬೇತೆ ಒಲ್ಪಲ ಇಪ್ಪಂದು ಆತು ಶೋಕುದ ರೋಡು ಪನಡು ಪಂದೆ ಇಜ್ಜಿ ನಾಯಿ ಚುಚ್ಚಿದು ಪಾಡ್ನ ಚಪ್ಪಲ್ಲ ಕುಂಡ ಆ ರೋಡು ಕೂಡ ಟ್ಯಾಕ್ಸ್ ಕಟ್ಟೋಡಿಂಕಿಲ್ಲ ಕೂಡ ಟೋಲ್ ಕಟ್ಟೋಡಿಂಕಿಲ್ಲ. ಗವರ್ಮೆಂಟ್ ಇದ್ದು ಸ್ಯಾಂಕ್ಷನ್ ಆಯ್ನಂಚಿನ ಕಾಸು ಓಡಿಪೋಂದುಂಡು ರೋಡ್ಗೂ ಸ್ಯಾಂಕ್ಷನ್ ಆಯ್ನ ಕಾಸು ಓಡಿಪೋಂದುಂಡು. ಕೋಡೆ 6 ಮಧುರ ಪನ್ಪುನಂಚಿನ ಅಕ್ಕ ಇನಿಯತ್ತನ್ನ ಎಲ್ಲ ನಮಕ ಆ ಪರಿಸ್ಥಿತಿ ಬರು. ನಮ್ಮಲ್ಲ ದಿನನಿತ್ಯದ ನಮ್ಮ ಟ್ರಾನ್ಸ್ಪೋರ್ಟೇಷನ್ಗೆ ಯೂಸ್ ಮನ್ಪುನು ರೋಡ್ನೇ. ಅವು ಕೂಳೂರ್ದ ರೋಡ್ ಆವಾಡು, ಕುತ್ತಾರ್ದ ರೋಡ್ ಆವಾಡು, ತೊಕೊಟದ ರೋಡ್ ಆವಾಡು, ಬೆದ್ರದ ರೋಡ್ ಆವಾಡು, ಓವೇ ಆವಾಡು ರೋಡ್ನೇ ನಮ್ಮ ಪೋಪುನಕಲ್. ಎಲೆಕ್ಷನ್ ಬಂದಾಗ ರೋಡ್ಗು ಜತದ ಇಲ್ಲಿ ಬರ್ಪು ಜರ ಅಪ್ಪ ಅಕ್ಕ ಅಜ್ಜಿ ಅಕ್ಕಲು ಮೊಕುಲು ಬಂದಂದು ಇತ್ತೆ ಇರುಲ್ಲೇರು. ಎಲೆಕ್ಷನ್ ಟೈಮ್ ಮಾತ್ರ ನನಗೆ ಸಂಬಂಧ ಬರ್ಪುನು ಅಪ್ಪ ಅಕ್ಕ ಅಮ್ಮ ಬಂದಂದು. ಒಂದ್ ವೇಳೆ ಈ ಜಾಗದ 6 ಮಿನಿಸ್ ಐದುಂಡ ಎಂಚ ಸುದ್ದಿ ಆತು ಪಂಡ ಅರ್ಧಗರ್ಧ ಆಯ ಸ್ಪೀಡ್ ಇಡಿತ್ತೆ ಆಯ ಓವರ್ ಸ್ಪೀಡ್ ಇಡ್ಪೋಯಿ ಆಯ ಓವರ್ ಟೇಕ್ ಮಂತೆ ಬಂದದ್ದು ಸುದ್ದಿ ಆತು. ಕೊಡೆ ಬೇರೆ ಮಂತಿನ ಪಂಡ 6 ಜೀವ ಬುಡಿಯರು ಅಲ್ಲೂ ಪ್ಯಾಚ್ ವರ್ಕ್ ಆಂಡ್ ಪ್ಯಾಚ್ ವರ್ಕ್ ನಾಯಿ ಚುಚ್ಚು ಪಾಡ್ಲಕ್ಕ ನಿಕ್ಲು ಪಾತೆ ಪತ್ತಲಕ್ಕ ಪತ್ತ ಒಂದು ಪೋಪರತ ಎಲ್ಲೆತ್ತಲಂಜಿ ಕುಡವು ಹಾಳಾಪುಂಡು. ಪರ್ಮನೆಂಟ್ ಸೊಲ್ಯೂಷನ್ ಪಂದ ನಿಕ್ಲ ಇಜ್ಜ ಗವರ್ಮೆಂಟ್ ದಕ್ಕಳಕ್ಕೆ ಏನು ನೀನು ಪರ್ಮನೆಂಟ್ ಸೊಲ್ಯೂಷನ್ ಇಜ್ಜ ನಿಕ್ಲೆ ಅಬ್ಸರ್ವ್ ಮತ್ತಿಪ್ಪ ಜನಸಾಮಾನ್ಯರು ದಿನನಿತ್ಯ ಒಂಜತ್ರ ಫಂಕ್ಷನ್ ಹಾಕಲು ಪೋಪೇರೆ ಆಕಲ ಕಾರಡ ಪೋಪೇರೆ ಹಾಕಲ್ಲ ಕಾರಡ ಆವಾಡ ವಿಮಾನ ಬೋಡ್ತನಲ್ಲ ಪೋವಾಡಕಲ್ಲ ರೋಡ್ ಗೊತ್ತಾ ಪೂಜ ಕಣ್ಣು ಪುಡದನ ಕಣ್ಣು ನೆತ್ತಿಡುಂಡ ಜನ ಸರಿ ಕಟ್ಟು ಬೋಡನ ವ್ಯವಸ್ಥೆಯೇ ಸರಿ ಇಜ್ಜಿ ಪಂದಾಂಡ ದಾಯಿ ಓಟು ಪಾಡು ಯಾನ್ ಸತ್ಯ ಪನ್ಪುನು ಯಾನ್ ಈ ಸರಿ ಓಟು ಪಾಡು ಜವಿ ಏನೇ ದಾದ ಮತ ಮನಂಡಿ ಯಾನ್ ಓಟು ಪಾಡು ನಿಜ ಓಟು ಪಾಡಿನಲ್ಲ ಸೀದಾ ಪೋದ್ ನೋಟ ಗೊತ್ತುವೇನು ನಿಕ್ ಎಂಕ್ಲು ಓಟು ಪಾಡ್ದು ನಿಕ್ಲ ಅಧಿಕಾರದ ಸಂಪತ್ತಿ ಕಿಡು ಸುಪ್ಪತ್ತಿ ಕಿಡು ಕುಲ್ದು ಕಾಸು ಮನ್ಪೆರೆನಾ. ನಾನು ಒಂಜ ರಿಕ್ವೆಸ್ಟ್ ಮಾಡ್ಕೊಂಡು ತೂಪುನ ಕಳ್ಳ ನಿಕ್ಲು ರೋಡು ಪೋದಾಗ ದಯಮಂತದ ಜಾಗೃತಿ ಪೋಲೆ ಏನ ಅಮ್ಮನ ಕೌಂಪೆರ್ದಿತ್ತು ರೋಡು ನಮ ಸೈಪುನ ಬೊಡ್ಚಿ ಅಕ್ಲ ಇಲ್ಲದಕ್ಲ ಸೈಯಾಡು ಅಪ್ಪಗ ಅರ್ಥ ಆಪುನ ಅಕ್ಲಿಗೆ ದಿನೇ ಟೋಲ್ ಜಾಸ್ತಿ ಹಾಕೊಂಡು ಟ್ಯಾಕ್ಸ್ ಅಂತೂ ಪನ್ಪನೇ ಬೊಡ್ಚಿಲ್ಲ ಅಕ್ಕಿನ ಕುಲ್ಲೆಕ್ಕೆ ಟ್ಯಾಕ್ಸ್ ಕಟ್ಟುವ ಆ ಟ್ಯಾಕ್ಸ್ ಕಟ್ಟಿದಲ್ಲ ಎಂಕ್ಲ ಚಟ್ಟಾಗಿ ಎಂಕ್ಲೆ ಏರೋಡು ಅಂಚಿನ ಪರಿಸ್ಥಿತಿ ಬೈದು ನಮ್ಮನ ಕುಡ್ಲಾಡು. ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡𝗪 ಟಾಕ್ಸ್. ಇನಿ ನಮ್ಮ ಚಾನಲ್ ಒಂದು ಇಂಪಾರ್ಟೆಂಟ್ ವಿಷಯ ನಾನು ಪಾತಿರೋಡು ತಮ್ಮನೆಲ್ ತುದಿಕ್ಲಿ ವಿಷಯ ಗೊತ್ತಾತಂಡು ಕೋಡೆ ಕೂಳೂರುಡು ಆಯ್ನಂಚಿನ ಒಂಜಿ ಘಟನೆ ಏನಲ್ಲ ಮನಸ್ಸಿಗೆ ಬೇನೆ ಕೂರು ಕಾಂಡದ ಪೊರ್ತುಡು ಇಲ್ಲದ ಬೇಲೆ ಮಂತದು ಜೋಕ್ಲೆನ್ ಶಾಲೆ ಕಡಪುರದು ಬರ್ಪೆಮ್ಮ ಪಂಡದು ಒಂಜಿ ಬೇಲೆಗೆ ಪಿದಾಡ್ನಂಚಿನ ಪೊಣ್ಣು ಮಗಲು ಈ ನಮ್ಮ ನಾಯಿ ಪುಚ್ಚ ಸೈತಿಲಕ ಒಂಜಿ ಗಾಡದ ಅಡಿಗೆ ಗುಂಡಿಡ್ದ ಅದು ಬುಡ್ದು ಗಾಡದ ಅಡಿಗೆ ಬುಡ್ದು ಸೈಪೇರ್ ಪಂಡ ಎನ್ನಲೆ ಅರ್ನ ಪುನನಿ ಎಂಚಕೊನೋ ಇರಕಲ್ ಒಂಜಿ ಕುಂಟುಡು ಪಾಡ್ದು ನಮ್ಮ ರೋಡ್ ಸೈಡ್ ನಾಯಿ ಎಂಚಕೊನೋ ಪಂಚಕೊನೋ ತಿರಾರ ಆ ವಿಡಿಯೋ ಫೋಟೋ ತುನಗ ಮನಸ್ಸಿಗೆ ಬೇನೆ ಆಪುಂಡು. ನರಮನಿನ ಜೀವಗ ವ್ಯಾಲ್ಯೂ ಇಜ್ಜ ಆಪಂಡ ಎಂಕ್ಲಿ ಏನಿಗೆ ಬೋಡದು ಓಟು ಪಾಡುನು ಓಟುದ ಟೈಮ್ಡ್ ಆ ಪಕ್ಷಗೆ ವಾವ ಪಕ್ಷ ಐಕೆ ಸಂಬಂಧಪಟ್ಟಿನಕಲ್ ಪನೊಂದು ಬರ್ಪರತ ಓಟು ಪಾಡ್ಯಾರ ಪಂದಂದು ಇತ್ತೆ ರೋಡು ಏರು ತೂಪೇರು. ಎಲೆಕ್ಷನ್ಗೆ ಉಂತಿ ಬೊಕ್ಕ ಎಲೆಕ್ಷನ್ ವಿನ್ ಆಯ್ಬೊಕ್ಕ ಜನಸಾಮಾನ್ಯರು ನಿಕ್ಲಿ ನಂಬುದು ಓಟು ಪಾಡಿ ಬೊಕ್ಕ ಜನಸಾಮಾನ್ಯರಿಗೆ ಬೋಡಾನಂಚಿನ ವ್ಯವಸ್ಥೆನ ಮಂತು ಕೊರ್ಪುನ ಕರ್ತವ್ಯ ನಿಕ್ಕಲ್ನ ಬೇತೇರ್ಲ ಬತದ ಮಂತು ಕೊರ್ಪುಚೇರು. ವಾವ ದೇಶದ ಬುಡ್ಲೆ ಇಡೀ ನಮ್ಮ ಕರ್ನಾಟಕ ನಮ್ಮ ಕಂಪೇರ್ ಮಂತಂಡ ದಕ್ಷಿಣ ಕನ್ನಡ ಇಪ್ಪುನಂಚಿನ ರೋಡು ಬೇತೆ ಒಲ್ಪಲ ಇಪ್ಪಂದು ಆತು ಶೋಕುದ ರೋಡು ಪನಡು ಪಂದೆ ಇಜ್ಜಿ ನಾಯಿ ಚುಚ್ಚಿದು ಪಾಡ್ನ ಚಪ್ಪಲ್ಲ ಕುಂಡ ಆ ರೋಡು ಕೂಡ ಟ್ಯಾಕ್ಸ್ ಕಟ್ಟೋಡಿಂಕಿಲ್ಲ ಕೂಡ ಟೋಲ್ ಕಟ್ಟೋಡಿಂಕಿಲ್ಲ. ಒಂಜಿ 2 ಜನ ಸೈಪುನತ್ತಿ 8 ಜನ ಸೈತೆರೆ ಇಟ್ಟು ಅವಳ ರೀಸೆಂಟ್ಲಿ ಪನ್ಪುನನೆ ಬೊಡ್ಚಿ ಬೂರ್ದು ಕೈಕಾರು ಪೋಲಿನಕಲ್ನ ಸಂಖ್ಯೆ ಅಂತೂ ಅವು ಲೆಕ್ಕಗೆ ಇಜ್ಜಿ ಬುಡ್ಲೆ ಆಕಲ್ ಬೂರ್ ಬೇರೆ ಗಾಯ ಹಾಪುಂಡು ಲಕ್ಕೊಂದು ಪೋಪೆರಕಲ್ ಒಯ್ ಮರಣ ಅನಾಗ ಸುದ್ದಿ ಹಾಪುಂಡು. ಕೋಡೆ ಮಧುರ ಪನ್ಪುನಂಚಿನ ಅರೊಂಜಿ ಅಕ್ಕ ಒಂಜಿ ಗುಂಡಿಡ್ದ ಅದು ಬೂರ್ದು ಆ ಟ್ಯಾಂಕರ್ದಾಗ ತಪ್ಪಿಜ್ಜು ಪನ್ಕ ಆಯ್ ಬರೋಂತೆ ಅಪಗ ಹಾಕಿದು ಪೋಣ ಹ್ಯಾಗ್ಲ ಹಾಕಿದೇರಿಗೆ ಹ್ಯಾಗತ್ತ ಹಾಕೊಡಾಯ್ನಿ ರೋಡ್ದ ಅಧಿಕಾರಿ ಅಕ್ಲಿಗೆ ಹಾಕೊಡಕ್ಲಿಗೆ ಗವರ್ಮೆಂಟ್ ಇದ್ದು ಸ್ಯಾಂಕ್ಷನ್ ಆಯ್ನಂಚಿನ ಕಾಸು ಓಡಿಪೋಂದುಂಡು ರೋಡ್ಗೂ ಸ್ಯಾಂಕ್ಷನ್ ಆಯ್ನ ಕಾಸು ಓಡಿಪೋಂದುಂಡು ಐಟ್ ಬತ್ತಿನಂಚಿನ ಕಾಸು ಸ್ಯಾಂಕ್ಷನ್ ಆಯ್ನ ಕಾಸು ಅರ್ಧ ಕಾಸಲ್ಲಿ ನಿಕ್ಕಲು ಯೂಸ್ ಬಂದುವರು ನಿಕ್ಕ ಕಿಸೆ ಪೋಯಿನತ್ತ ಇದೊಂದು ವಿಡಿಯೋ ಏತ್ ರೀಚ್ ಆಪುಂಡು ಓಡಿಪೋಂಡು ದೇವ್ರ ರಾಜ್ಯಂಗೆ ಗೊತ್ತುಚ್ಚಿ ಯಾನು ಒಂಜೆ ಪನ್ಪುನು ತೂಪುನಕಲ್ ಒಂಜಿ ರಿಕ್ವೆಸ್ಟ್ ಅವು ಆಯ್ಗಾಯ್ನತ ಇಪ್ಪಡಿಯ ನಮ್ಮಗತ್ತತ
ನಮ್ಮ ಜಾಗೃತಿയുടെ ಪೋಕ ಪಂದು ನಿಕ್ಲ ಮನಸ್ಥಿತಿയുടെ ದಾದ ಉಂಡು ತೂಲೆ ಅವಿನ್ ದೆಪ್ಪುಲೆ ಕೋಡೆ 6 ಮಧುರ ಪನ್ಪುನಂಚಿನ ಅಕ್ಕ ಇನಿ ಅತ್ತಂಡ ಎಲ್ಲೆ ನಮಕ ಆ ಪರಿಸ್ಥಿತಿ ಬರು. ನಮ್ಮಲ್ಲ ದಿನನಿತ್ಯದ ನಮ್ಮ ಟ್ರಾನ್ಸ್ಪೋರ್ಟೇಷನ್ಗೆ ಯೂಸ್ ಮನ್ಪುನು ರೋಡ್ನೆ. ಅವು ಕೂಳೂರ್ದ ರೋಡ್ ಆವಡು, ಕುತ್ತಾರ್ದ ರೋಡ್ ಆವಡು, ತೊಕೊಟದ ರೋಡ್ ಆವಡು, ಬೆದ್ರದ ರೋಡ್ ಆವಡು, ಓವೆ ಆವಡು ರೋಡ್ನೆ ನಮ್ಮ ಪೋಪುನ ಕೆಲ. ಆ ಪೋಪುನ ರೋಡೇ ಸಮಯ ಇಜ್ಜಿ ಪಂದಾಂಡ ಏರೆಗೆ ಪಂದ ಪ್ರಯೋಜನ ಇಜ್ಜಿ ದಾದ ಪನ್ಪರ ರೋಡ್ಗೆ ಜಪ್ಪರೆ ಪೋಡಿಗೆ ಹಾಪುಡು ಗಾಡಿನ ಪೋಪುನ ಬುಡ್ಲೆ ನಡತೊಂದು ಪರ್ಲ ಪೋಡಿಗೆ ಹಾಪುಂಡು ಓಲು ಬಾಕಿದ ಗಾಡಿ ಬೂರ್ದು ಪತ್ತು ನಟದ ನಮ್ಮ ಮಿತ್ತು ಬರ್ಪುಂಡು ಪನ್ಪುನಂಚಿನ ಪೋಡಿಗೆ ಬರ್ರೆ ಸುರ ಆತಡೆ ಏತ ಸರಿ ಎಂಕ್ಲಿ ಏತ ಸರಿ ಬುರ್ರೆ ಆತ ಹೋಸ್ಟಿಂಗ್ ಪಂದು ಪೂನಾಗ ಒಂಜಾತ ರೋಡಲ್ಲಿ ಎಂಕ್ಲಿ ತೂಪ ನಮ್ಮ ಈ ಎಂಕ್ಲಿ ಪೂನ ಪರಿಸರ ಮಾತ್ರ ಅತ್ತ ಬೇತೆ ಬೇತೆ ರೋಡ್ ತೂಪ ಅವೇ ನಮ್ಮ ದೇರ್ಲ ಕಟ್ಟಿಡ್ದು ಮೆಲ್ಕರ್ ಪೋಪ ನಮ್ಮ ಸಜಿಪ ರೋಡ್ ಆದ್ ಅಲ್ಪ ಸಜಿಪದ ರೋಡ್ ಏನ್ಸೋಂಡು ಅವೇನ್ ಏರ್ ತೂಪೇರು ಬರ್ಸದ ಅದೊಂಜಿ ಗುಡ್ಡೆ ಜರಿತದೆ ರೋಡ್ ಅರ್ಧ ಕವರ್ ಆತದೆ ಏರ್ ಕ್ಲಿಯರ್ ಮನ್ಪುವೇರು ಖಾಲಿ ಅಲ್ಲಿ ಅಧಿಕಾರದ ನೆಟ್ಟು ಕುರ್ಸುಡು ಕುಲ್ಲೊಂಡ ಯಾವ್ಜಿ ಎಲೆಕ್ಷನ್ ಬಂದಾಗ ರೋಡ್ಗು ಜತದ ಇಲ್ಲಿ ಬರ್ಪು ಜರ ಅಪ್ಪ ಅಕ್ಕ ಅಜ್ಜಿ ಅಕ್ಲು ಮೊಕುಲು ಬಂದಂದು ಇತ್ತೆ ಇರುಲ್ಲೇರು ಎಲೆಕ್ಷನ್ ಟೈಮ್ ಮಾತ್ರ ನನಗೆ ಸಂಬಂಧ ಬರ್ಪುನು ಅಪ್ಪೆ ಅಕ್ಕ ಅಮ್ಮ ಬಂದಂದು ಇದು ಒಂಜಿ ಇಲ್ಲದ ಪೊಣ್ಣು ಮಗಲು ಪೋಯಿನಲ್ಪ ಜೋಕ್ಲಿನ ಅಪ್ಪೆ ಪೋಯಿನಿ ಒಂಜಿ ಕಣ್ಣನಿನ ಬೊಡೆದಿ ಪೋಯಿನಿ ಏರ್ಪಿರ ಕೊರ್ಪಿರು ನಿಕ್ಲ ರೋಡ್ದ ಆಕ್ಸಿಡೆಂಟ್ ಆಡು ಪಂದು ನಿಕ್ಲ ಪರಿಹಾರ ಅವನು ಮತ್ತ ಕಾಸು ಮತ್ತ ಕೊರುವರು ಆ ಕಾಸು ಮಧುರ ಪನ್ಪನ ನಕ್ಕ ಪಿರ ಬರ್ಪಿರ ಒಂಜಿ ವೇಳೆ ಈ ಜಾಗಡೆ ಆಡು ಮಿನಿ ಸೈದುಂಡ ಎಂಚ ಸುದ್ದಿ ಆತು ಪಂಡ ಅರ್ಧಗರ್ಧ ಆಯ ಸ್ಪೀಡ್ ಇಡಿತ್ತೆ ಅಯ್ಯ ಓವರ್ ಸ್ಪೀಡ್ ಪೋಯಿ ಅಯ್ಯ ಓವರ್ ಟೇಕ್ ಬಂತೆ ಬಂದದ್ದು ಸುದ್ದಿ ಆತು ಕೊಡೆ ಬೇರ್ರಾದ ಮಂತಿನ ಪಂಡ ಅದು ಅರ್ಧದಿಗೆ ಪೋಂದು ಜನ ಬೇಲೆಗ್ ಒಂಜಿ ರಡ್ಡು ಗುಂಡಿ ಎತ್ತು ಗುಂಡಿ ಬೋಡು ಮಾರಿ ಎತ್ತು ಗುಂಡಿ ಎಂಕಲ ಪರಿಸರದ ಬಗ್ಗೆ ಪನ್ಪುಂಡ ಮೂಲು ಪಂಡಿತ ಔಷಧುಂಡು ಅವು ರೀಸೆಂಟ್ ಆಯ್ನಂಚಿನ ರೋಡು ಅರ್ಧ ನಾಯಿ ಚುಚ್ಚಿ ಪಾಡ್ಲಕ್ಕನೆ ಆ ಒಂದು ಬೈದಂಡು ನಾನು ಅವು ಏಪ ಎಂಚಿನಪಡು ಬಂದು ಗೊತ್ತುಜ್ಜಿ ಪಂಡಿತ ಔಷಧು ರೋಡ್ ಸರಿತದೆ ಕೆಲವೊಂದು ಆಕ್ಸಿಡೆಂಟಲ್ ಎಂಕಲ್ ತೂತ ಎಂಕಲ್ ಸ್ಪಾಟ್ ಡೆತ್ತಲ್ಲ ಆತನಲ್ಪ ನನ್ನ ರೋಡು ಹಾಳಾದ ಏತ ಜನದ ಜೀವ ಪೋಯರುಂಡ ಏತ್ ಜನ ಕೈಕಾರ ಕಳೆಯೊಂಡ್ರ ದೇವರಾಜ ಗೊತ್ತುಜ್ಜಿ ಅವೇ ನಮ್ಮ ತೊಕೊಟ್ಟುಡ್ದು ಕುತ್ತಾರ ಬರ್ಪಣಚಿನ ರೋಡ್ದ ಅಲ್ಪ ಒಂಜಿ ಪಬ್ಬು ಕಟ್ಟೆ ಪಂದ ನಮಕ್ ತಿಕ್ಕೊಂಡು ಅಲ್ಪದ ಒಂಜಿ ರೋಡ್ದ ಅವಸ್ಥೆ ಒಂಜಿ ಪಕ್ಷದ ಕಿಲು ಒಂಜಿ ಬೇತ ಪಕ್ಷದ ನಾಯಕಿಗೆ ಅಲ್ಪ ಒಂಜಿ ತಾಂಟದ ಇದು ಪಾರ್ದಿತ್ತೇರು ಬಾರಿ ಎಡ್ಡಾತನ ಪಾರ್ದಿನ ಅಣ್ಣ ದಾಲ ಯೂಸ್ ಆಯ್ಜ ಇರ್ದು ಓವೇ ಪ್ಯಾಚ್ ವರ್ಕ್ ದಾಲ ವರ್ಕ್ ಆತಿಜಿ ಎಂಚಿ ಸಾವುಲಾತಿಜಿ ಅಲ್ಪ ಇತ ಕೋಡೆ ಆರ್ ಸೈತೇರು ಆರ ಜೀವ ಬುಡಿಯರು ಅಲ್ಲಿ ಪ್ಯಾಚ್ ವರ್ಕ್ ಆಂಡ್ ಪ್ಯಾಚ್ ವರ್ಕ್ ನಾಯಿ ಚುಚ್ಚಿ ಪಾಡ್ಲಕ್ಕ ನಿಕ್ಲು ಪಾತೆ ಪತ್ತಲಕ್ಕ ಪತ್ತ ಒಂದು ಪೋಪರತ ಎಲ್ಲೆತ್ತಲಂಜಿ ಕುಡವು ಹಾಳಾಪುಂಡು ಪರ್ಮನೆಂಟ್ ಸೊಲ್ಯೂಷನ್ ಪಂದ ನಿಕ್ಲ ಇಜ್ಜ ಗವರ್ಮೆಂಟ್ ದಕ್ಕಳಕ್ಕೆ ಏನು ನೀನು ಪರ್ಮನೆಂಟ್ ಸೊಲ್ಯೂಷನ್ ಇಜ್ಜ ನಿಕ್ಳ ಅವಳು ಬಾಕಿದ ಜೋಕುಲು ಮಾತ ಸೇರ್ದು ಸಿಮೆಂಟ್ ಪೊಯ್ಯೆ ಕಲ್ಲು ಮಾತ ಪಾಡೊಂದು ಥೂ ನಿಕ್ಲ ಜಮ್ಮಗ್ ಎಲೆಕ್ಷನ್ ಬಂದಾಗ ಮಾತ್ರ ರೋಡ್ಗು ಜಪ್ಪು ನತ್ತು ಗೊತ್ತಾನೆ ಬಾಕಿ ಟೈಮ್ ನಿಕ್ಲಿ ದಿನನಿತ್ಯ MLA ನಕ್ಲ ಅಕ್ಲ ಮಕ್ಕಳನ್ನ ಮಾತ ಪನ್ಪದು ನಿಕ್ಲೆ ಅಬ್ಸರ್ವ್ ಮತ್ತಿಪ್ಪ ಜನಸಾಮಾನ್ಯರು ದಿನನಿತ್ಯ ಒಂಜತ್ರ ಒಂದು ಫಂಕ್ಷನ್ ಅಕ್ಲ ಪೋಪೇರೆ ಅಕ್ಲ ಕಾರಡ್ ಪೋಪೇರೆ ಅಕ್ಲ ಕಾರಡ್ ಆವಾಡತನ ವಿಮಾನ ಆಡಬೋಡ್ತನಲ್ಲ ಪೋವಾಡಕ್ಲ ರೋಡ್ ಗೊತ್ತಾ ಪೂಜ ಕಣ್ಣು ಪುಡದನ ಕಣ್ಣು ನೆತ್ತಿಡುಂಡ ಒಂಜಿ ಜನಸಾಮಾನ್ಯರಿಗೆ ಬೋಡಿ ಪುನಃ ಜನ ಸರಿ ಕಟ್ಟು ಬೋಡನ ವ್ಯವಸ್ಥೆಯೇ ಸರಿ ಇಜ್ಜಿ ಪಂದಾಂಡ ದಾಯಿ ಓಟು ಪಾಡು ಯಾನ್ ಸತ್ಯ ಪನ್ಪುನು ಯಾನ್ ಈ ಸರಿ ಓಟು ಪಾಡು ಜವಿ ಏನೇ ದಾದ ಮತ ಮನಂಡ ಯಾನ್ ಓಟು ಪಾಡು ನಿಜಿ ಓಟು ಪಾಡಿನಲ್ಲ ಸೀದಾ ಪೋದ್ ನೋಟ ಗೊತ್ತುವೇನು ನಮ್ಮ ಈ ಒಂಜಿ ದಕ್ಷಿಣ ಕನ್ನಡ ಅತ್ಯಾಚಾರ ಅಂಡ ಆ ಅತ್ಯಾಚಾರ ಮಂತಿನಾಗಿ ಶಿಕ್ಷೆ ಇಜ್ಜಿ ದಾಯ ಪಂಡ ಅತ್ಯಾಚಾರ ಮಂತಿನ ಏರು ಬಂದು ಕಂಡಿಡಿಯು ನಂಚಿನ ಫೆಸಿಲಿಟಿ ನಮ್ಮನ್ನ ಗವರ್ಮೆಂಟ್ ಅವೇ ರೋಡ್ ಉಡ್ದು ಇಂಚ ಮತ್ತ ಅವನು ಬಂದ ರೋಡ್ ಸರಿ ಮನ್ಪೇರು ಜನ ಇಜ್ಜಿ ಪ್ಯಾಚ್ ವರ್ಕ್ ಪಾಡುವೇರು ಪಾತೆ ಪತ್ತಾವೇರು ಪೋಪೇರು 4 ದಿನ ಕುಡ ಹಾಳಾಪುನು ಕುಡ 4 ಜನ ಸೈಪೇರು ಕುಡ ಬರ್ಪೇರು ಪ್ಯಾಚ್ ಪಾಡುವೇರು ಪೋಪೇರು ಒಂದು ರಿಪೀಟ್ ಅವನು ಪೋಪುನು ತೂದಿಪ್ಪು ನವೀನತೆ ಎಂಕಲ್ ತೇಗಬೋಡು ಓಟ ಪಂಡ ನಿಕ್ ಎಂಕಲ್ ಓಟು ಪಾರ್ದು ನಿಕ್ಲ ಅಧಿಕಾರದ ಸಂಪತ್ತಿ ಕಿಡು ಸುಪ್ಪತ್ತಿ ಕಿಡು ಕುಲ್ದು ಕಾಸು ಮನ್ಪೇರೆನಾ ಎಂಕಲ ಟೈಮನ್ನು ಗುರ್ದು ನಮ್ಮ ಪಕ್ಷ ನಮ್ಮ ಅವು ಒಂದು ಪಂತೂಪ ಮೂಲು ಓವೇ ಜಾತಿ ಬರ್ಪುಜಿ ಮೂಲು ಓವೇ ಪಕ್ಷ ಬರ್ಪುಜಿ ಮೂಲು ಬರ್ಪು ಮನುಷ್ಯತ್ವ ಏರ ಕೋಡೆ ಅವಳು ಬೈಡ್ದು ನಗೊಂದು ಅಂಜೋ ಪಂತಡು ರೋಡ್ದ ಅಧಿಕಾರಿ ಅದಾದೊಲ್ಲೆ ಆಯ್ ಬತ್ತದ ಆ ನೇಮ್ ರಿಪುಜನ್ ಆಯ್ ಬತ್ತದ ಪಂಡೆಗೆ ಅವು ಕಾಮನ್ಯ ಪಂದ ಐಕಾರ್ ಪಂಡಿರು ಬೈಟ್ ಕೋರ್ನಾರ್ ಕಾಮನ್ ದಾದ ನಾಯಿ ಪೂಜ ಸೈಪುನಿ ಕಾಮನ್ ಪಂದು ಪನ್ಪುನ ಅಂತ ಅವು ಕಾಮನ್ ಪಂದು ಪಂತೆತ್ತ ಒಂದು ಮಾತ ಸಾಮಾನ್ಯ ಪಂದು ಪಂತೆತ್ತ ಆಂಗಿಲ ದಗಲ್ ಸೈನಾಗ ಅವು ಸಾಮಾನ್ಯನ ಪಂದು ಗೊತ್ತಾವಡು ನೀ ಕಾತೆ ಮರ್ದು ಅತ್ತಂಡ ನಮ್ಮನ ದಾದ ಪೊಲಿಟಿಷಿಯನ್ಸ್ ನಕಲ್ ಉಲ್ಲೇರು ಅಕಲ ಕಾರ್ 4 ಚಕ್ರದ ಕಾರ್ಡ್ ಸರ್ತ ಪೋಪೇರ್ತೋಲೆ ಅಕಲ ಕೈಟ್ ಒಂದೊಂದು ಸ್ಕೂಟರ ಬೈಕ್ ಕೊರಡು ಒರ 4 ಸರ್ತಿ ಆ ರೋಡು ಅಂಚಿಂಚಿ ಪೋಪವಳ ಕಳ್ಳ ಹಾಳಾತನ ಗುಂಡಿದ ರೋಡು
ಎಂಚ ಪೋಪೇರು ಪನ್ನ ಮಂಚೂರು ತೂಕ ಎಡ್ಡೆ ಆಪುಣ ಪೋಯರೆ ಪೋಡಿಗೆ ಆಪುಣ ಪೋಯರೆ ಗೊತ್ತಾಪುಂಡು ಏಪ ಕುದ್ದಾದಾಕಲಿ ಅವೇನು ಅನುಭವಿಸುಜೇರು ಆತ್ನೆಟಾಕ್ಲಿಕ್ಕೆ ಜನಸಾಮಾನ್ಯರ ಬೇನೆ ಅರ್ಥ ಆಪುಜಿ ಯಾನ್ ಬಿಲ್ಕುಲ್ ಪಾಡುಜಿ ಸತ್ತಿ ಓಟು ಯಾವ ಪಾಡ್ದು ಮಕ್ಕಳು ಉದ್ದಾರ ಮಂತಿನೆಲ್ಲ ಯಾವ ಎಂಕ್ಲೇನು ಏತ್ ಸಮಸ್ಯೆ ಬೋರ್ಡು ಎಂಕ್ಲಿಗಿತ್ತ ಬೋರ್ವೆಲ್ ಇತ್ತಿನಟ್ಟು ನೀರ್ದ ಸಮಸ್ಯೆ ಇಜ್ಜಿ ಕೆಲವೊಂದ್ಸರಿ ಕರೆಂಟ್ದ ಪ್ರಾಬ್ಲಮ್ ಏತ್ ಆಪುಣು ಪಂಡ ಕೇಬಿದಕ್ಲಿಗೆ ಅಲ್ಲಿ ಕಾಲ್ ಮನ್ಪುನಾಗ ಆಫೀಸ್ ಕಾಲ್ ಮನ್ಪುನಾಗ ಕಾಲ್ ದೆ ಪುಜಿರ್ ಕೆಲವರ ಗೊತ್ತಾ ಕಾಲ್ ಅಕ್ಲು ಕಾಲ್ ಬರಂಗಿಲ್ಲಕ ಮಂತ್ ಪಾಡುವಿರಕಲ್ ಈ ಮಟ್ಟಿ ಇನ್ನೋಟರ್ ಇತ್ತಿನಕ್ಲಿ ಎಲ್ಲ ಮನಿ ಪುಜಿರ್ ಇನ್ನೋಟರ್ ಜನ ಎಂಕ್ಲ ಜನ ಪಾಪದಕ್ಲು ನರಕ ಬರೋಡು ಈ ಮೇಟ್ ರಾತ್ರದ 1-2 ಗಂಟೆ ಬಂದು ತೂಪುಜಿರ್ ಕರೆಂಟ್ ದೆಪ್ಪುನಾಗ ಅವೇ ರೋಡ್ದ ಈ ನಮ್ನೆ ಅದು ಪೋಂಡ ವ್ಯವಸ್ಥೆ ನಾನು ಒಂಜ ರಿಕ್ವೆಸ್ಟ್ ಮಾಡ್ಕೊಂಡು ತೂಪುನಕಲ್ಲ ನಿಕಲ್ ರೋಡ್ ಪೋನಾಗ ದಯಮಂತದ ಜಾಗ್ರತೆ ಪೋಲೆ ಏನ ಅಮ್ಮನ ಕೌಂಪೆರ್ದಿತ್ತನ ರೋಡ್ ನಮ ಸೈಪುನ ಬೊಡ್ಚಿ ಅಕ್ಲ ಇಲ್ಲದಕ್ಲ ಸೈಯಾಡು ಅಪ್ಪಗ ಅರ್ಥ ಆಪುನಕ್ಲಿ ನಮ್ಮ ಜಾಗ್ರತೆ ನಮ್ಮ ಬೋರ್ಡು ತಕೊಳ ಜಾಗ್ರತೆ ಇಜ್ಜಾಂಡು ಪಂದತ್ತು ಅರ್ನ ದೆಸೆ ಸರಿ ಜನದ ದೇವರಿಗೆ ಗೊತ್ತುಜಿ ಮುರಣ್ಣೆ ಒಂಜಿ ಆದಿತ್ತಂಡು ದಾದನ ಅರೆಲ್ಲರ ದೈವನೇ ಕಾತಿನಿ ಬಸ್ ಡ್ರೈವರ್ ರಪ್ಪ ಬ್ರೇಕ್ ಪಾಡಿಂಟ ಆಂಜೋ ಬಚ ಮಾಡಿ ಜನ ಆಂಜೋನ ಮಂಡೆಲ್ಲ ಬ್ಲಡ್ ಬಾಗ ಅದು ಪೋತು ತಿಕ್ಕದಂದು ಬ್ರೇನೆ ತಿಕ್ಕದಂದು ಅಂಚ ಆತು ಸೊ ಜಾಗ್ರತೆ ಮನ್ಪುಲೆ ಏರ್ ಮತ್ತ ಆಂಜೋಕುಲು ನಿಕಲು ಬೈಕ್ ಪೋನಾಗ ಓವರ್ ಸ್ಪೀಡ್ ಪೋಪರ್ ದಯವಂತದ ಪೋಡ್ಚಿ ಒಲ್ತೊಲ್ತ ರೋಡ್ ಎಂಚ ಉಂಡು ಬಂದು ಸಾಧ್ಯ ಇಜ್ಜಿ ಪ್ರತಿಯೊಂಜಿ ರೋಡ್ ಕ್ಲೀನ್ ಹೈವೇ ಎಲ್ಲ ಕಿಪ್ಪುಜಿ ಜಾಗ್ರತೆ ಮನ್ಪುಲೆ ಒಂಜಿ ಗುಂಡಿಯಾವು ನಮ್ಮ ಜೀವದೆಪ್ಪೆರೆ ಆತ್ ಹಾನಿಕಾರಕ ಅದು ಪೋತು ನಾವು ಕೆಲವೊಂಜಿ ಗುಂಡಿಲು ಮಾತ ಅವಳ ಬರ್ಸ ಬತ್ತದ ನೀರ್ ಜಿಂಜಿನಾಗಂತೂ ಪನ್ಪುನೇ ಬುಡ್ಚಿ ವಾ ಗುಂಡಿ ಏತ ಆಳ ಉಂಡು ಪಂಡೆ ಗೊತ್ತಾಪುಜಿ ಜಾಗ್ರತೆ ಮನ್ಪುಲೆ ನಾತೆ ಪನ್ಪು ನಮ್ಮ ಏತ್ ಜಾಗ್ರತೆ ಏತು ಸ್ಲೋ ಟು ಪೋಪ ಆತ್ ಎಡ್ಡೆ ಅಂದ್ ಕುಡ್ಲಡ್ ಇತ್ತದ ಟೈಮ್ ಬಿಸಿ ಮಾತಿರ್ಲ ಬಿಸಿ ಶೆಡ್ಯೂಲ್ ಡಿಪ್ಪು ನಕ್ಲೆ ರಪ್ಪ ಎತ್ತರು ಟೈಮ್ಗೆ ಎತ್ತೋಡು ಪಂದ ನಮ್ಮ ಹೈ ಮಸ್ತ್ ಟೆನ್ಷನ್ ಡಿಪ್ಪು ಹರಿಬರಿ ಮಂತೊಂದಿಪ್ಪು ಸ್ಪೀಡ್ ಪೋಪ ಬುಡ್ಚಿ ನಿಕಲ್ ಆರಾಮ್ಸೆ ಪೋದು ಎತ್ತೆರಡ ಆ ಬೇಲೆಂದು ಬೊಕ್ಕಲ ಮನ್ಪೋಲಿ ಎಲ್ಲೆಲ್ಲ ಮನ್ಪೋಲಿ ಸ್ಪೀಡ್ ಪೋದು ಜೀವ ಕಳೆಯುಂಡರು ಬಂದಂಡ ಆ ಬೇಲೆಲ್ಲ ಆಪುಜಿ ನಿಕಲ್ನ ಅಪ್ಪೆಗೆ ಒಂಜಿ ಮಗಲ ಹತ್ರ ಒಂಜಿ ಮಗೆ ಪೋಪುಂಡು ನಿಕಲ ನಂಬುದನ ಜನ ಕುಟುಂಬ ಸಂಸಾರ ಕಂಗಾಲ ನೆನಪುದೇರೆ ಇದೇದೋ ಜೋಕುಲು ಗಾಡಿ ಬೋಡು ಬಂದು ಗೊಬ್ಬೆ ಬಾಡುವೇರು ಅಕ್ಲಿ ಗೋರ ಈ ಇನ್ಸಿಡೆಂಟ್ಸ್ ತೋಚ್ಪಾಲೆ ಬೋಡ ನಿಕ್ ಗಾಡಿ ಪದ ಕೇಳಲೆ ನನ್ನೆಲ್ಲ ಅರ್ಥ ಆಯ್ಸಿ ನನ್ನ ದಾಲ ಮನ್ಪೆರ ಆಪುಜಿ ನನ್ನ ಅರ್ಥ ಆವೋಡಾಯಿ ನೀ ಅಧಿಕಾರದ ಕುಲ್ದಿನಕ್ಲಿಗೆ ನಮ್ಮನ ಮಹಾನಗರ ಪಾಲಿಕೆ ಮೇನ್ ಆದಿ ನೆಟ್ಟು ಬೇಲೆ ಮನ್ಪೋಡು ರೋಡ್ನು ಅಟ್ಲೀಸ್ಟ್ ಒಲ್ಪ ಮಾತ ಒಂಚೂರು ಸರ್ವೆ ಮಂತೋಲ್ಲೆ ಓಲ್ ಮಾತ ರೋಡ್ ಹಾಳಾತನ್ ಪಂದ್ ಅಲ್ಪ ಪೋದು ಸರಿ ಮನ್ಪಲೆ ಒರಿಯರ್ದು ಸಾಧ್ಯ ಇಜ್ಜಿ ಅಂದ್ ಅಧಿಕಾರದ ಒರಿ ಮಾತ್ರ ಇಪ್ಪು ಕೆಲವು ಜನ ಉಳ್ಳಿ ಕೆಲವು ಬೇರೆ ಅಧಿಕಾರದ ಇಂಕಲ್ ಅಲ್ಪ ಪುನಿಗೆಲ್ಲ ಸುಮಾರು ಬೇಲೆ ರೋಡ್ದ ಮಾತ ಎಲೆಕ್ಷನ್ ತೋಡ ಒಂದು ಮಾತು ಕೆಲವು ಮಾತು ಪುನಿಗ್ಲೆ ಪಂದ್ ಅಣ್ಣ ರೋಡ್ಗೂ ಸಂಬಂಧಪಟ್ಟದೇ ಒಂಜಿ ಅಧಿಕಾರಿನ ಮಂತಿಪ್ಪು ಇರತ್ತ ಅಕಲಕತ್ತದಾದ ದಿನೇ ಟೋಲ್ ಜಾಸ್ತಿ ಹಾಕೊಂಡು ಟ್ಯಾಕ್ಸ್ ಅಂತೂ ಪನ್ಪನೇ ಬಡ್ಚಿ ಲಕ್ಕಿನ ಕುಲ್ಲೆಕ್ಕೆ ಟ್ಯಾಕ್ಸ್ ಕಟ್ಟುವ ಆ ಟ್ಯಾಕ್ಸ್ ಕಟ್ಟದಲ್ಲ ಎಂಕಲ ಚಟ್ಟಾಗಿ ಎಂಕಲೆ ಏರೋಡು ಅಂಚಿನ ಪರಿಸ್ಥಿತಿ ಬೈದು ನಮ್ಮನ ಕುಡ್ಲಾಡು ಸೊ ದಾಲೇಜಿ ಜನಸಾಮಾನ್ಯರು ಮಾತಿರ್ಲ ಈ ಒಂಚಿ ಘಟನೆದ ವಿರುದ್ಧ ವಾಯ್ಸ್ ರೇಸ್ ಮನ್ಪೊಡು ಇನಿ ನಮ್ಮ ಮನಿ ಪಂದೆ ಕುಲ್ಯ ಪಂದಾಂಡ ಕೋಡೆ 6 ಎಲ್ಲೆತ್ತನ ಇನಿ ನಮ್ಮ ಆ ಜಾಗಡಿ ಇಪ್ಪ ಜಾಗ್ರತೆ ಮಂತೋಲೆ ಕೊಡ ಅವನು ಕುಂಟುಡು ಕೊರೋನಾಗ ಆ ಜೀವನ ಯಬ್ಬ ದೇವರೇ ನಮ್ಮಿಲ್ಲದ ನಾಯಿ ರೋಡು ಸಹಿತ ನಮ್ಮ ಎಂಚಕೋನು ಪಂಚಕೋನು ಒಂದು ಉಳ್ಳೇದು ಆತ್ ಇದು ಅದು ಪೋಯನ ನರಮಲ್ಲ ನಮ್ಮ ದೇವ ಜಾಗ್ರತೆ ಮನ್ಪುಲೆ ವಾಯ್ಸ್ ರೇಸ್ ಮನ್ಪುಲೆ ಓಟು ಪಾಡ್ನಾಗ ಒಂಚೂರು ಥಿಂಕ್ ಮಂತದ್ದು ಓಟು ಪಾಡ್ಲೆ ನಮ್ಮ ಜಾತಿ ಧರ್ಮ ಅವು ಉಂದು ಪಂದು ತೂಪ ಎಡ್ಡೆ ಬೇಲೆ ಮನ್ಪುನಾಗ ಓಟು ಪಾಟೋಡತ್ತಂದೆ ನಮ್ಮ ಕಾಸ್ಟಿಸಮ್ ಮತ ಮನ್ಪರ ಆಪುಜಿ ಮುಲ್ಪ ಅವು ಏರಾಡಲಾತೆ ವಾಪಕ್ಷಣಲಾತೆ ಜನಸಾಮಾನ್ಯರಿಗೆ ಬೋರ್ಡನಂಚಿನ ವ್ಯವಸ್ಥೆನ ಏಪಾಕಲ್ ಕಲ್ಪಿಸಾದು ಕೊರ್ಪೆರ ಆನಿಗೆ ಯಾನು ಓಟು ಪಾಡೋನು ಆತೆ ಕನ್ಫರ್ಮ್ ಹೋಗ್ಲಿಗೆ ಒಂಜಿ ಓಟು ಪಂಡದ ಆದಾವು ಪಂದಿರು ಕೆಲವರ ನಮಕ್ ಅಲ್ಲಿ ರಿಸಲ್ಟ್ಗೂ ಕೆಲವರು ಒಂಜಿ ಓಟದ ವ್ಯತ್ಯಾಸ ಎಲ್ಲ ಬರ್ಪುಂಡು ಯಾನು ಓಟು ಪಾಡಿಂಡಲ್ಲ ನೋಟ ಗೊತ್ತದು ಬರ್ಪೆ ಓಪನ್ ಮನ್ಪುನಿ ಯಾನು ದಾಲ ಯೂಸೇಜ್ಗೆ ಓಟು ಪಾಡ್ದು ಎಂಚನೆಗೆ ಬೋಡ ಅದು ಯಾನು ಎನ್ನನೆ ಮನ್ಪೇನೆ ಓಟು ಟೈಮ್ ದುಂಬು ಆದಾಯ ಸರ್ಟಿಫಿಕೇಟ್ ಆವಡಿತ್ತನೆ ರೇಷನ್ ಕಾರ್ಡ್ ಆವಡಿತ್ತನೆ ಯಾನ್ ಏತ್ ರಿಕ್ವೆಸ್ಟ್ ಮಂತೆ ಎಂಕಿ ಆ ಪಕ್ಷದಕ್ಕೆಲ್ಲ ಮಂತು ಕೊಡ್ತು ಜಿರು ಆದಾಯ ಸರ್ಟಿಫಿಕೇಟ್ ಆದಾಯ ಸರ್ಟಿಫಿಕೇಟ್ ಒಂಜಿ ಪಕ್ಷದಾರು ಕೊಂಡು ಏನಾನ ಮನ್ಪ ಅದಕ್ಕೆ ಅಂತ ಕೊಡ್ತು ಜಿರು ಎಂಕ್ ರೇಷನ್ ಕಾರ್ಡ್ ದಾವಡ್ ಎಲೆಕ್ಷನ್ ಬಂದಾಗ ಅಪ್ಪ ಅಂದ ಮನ್ಪದ್ ಕೊರ್ಪ ಎಲೆಕ್ಷನ್ ಒಂಜಿ ಮುಗಿಯಡು 10 ಬಂದು ಪನ್ಪೇರ್ ಅವೆ ನಂಬುದು ಓಟು ಪಾಡುವ ನಮ್ಮ ಆಯ್ ಬೊಕ್ಕಲ ಪತ್ತೆ ನಿಜ್ಜಿ ಓಡೆ ಮಂಗಮ್ಮ ಪೇರು ದೇವರಿಗೆ ಗೊತ್ತು ಐಕೆ
ಓಟು ಬೂರ ದಿನಪ್ಪ ಗೊತ್ತಾಪು ಜನಕಲ್ ಮಾತ್ರ ಗಟ್ಟಿ ಕುಲ್ಲೋಡು ಇಂಕ ಓಟು ಕೊರ್ಪುಜ ದಾಲ ವ್ಯವಸ್ಥೆ ಮಾಡ್ತಿದ್ರೆ ಇನ್ನೇ ಕರ್ಮಗ ಓಟು ಮಕ್ಳಿಗೆ. ಸೊ ಜಾಗ್ರತೆ ಮನ್ಪುಲೆ ನಮ್ಮ ಏತ್ ಜಾಗ್ರತೆ ಮನ್ಪು ಆತ್ ನಮ್ಮ ಜೀವ ನಮ್ಮ ಕೈಟು ಓರಿ ಉಣ ನಮ್ಮ ಇಲ್ಲದಕ್ಕಲ್ ನಮ್ಮನ್ನ ಮೋದೆತು ಓಲಿ ಇತ್ತೆ ಇಲ್ಲದ ಪಿದಡ್ನೆ ಪಿರ ಬರ್ಪೆ ನಿಜಪ್ಪ ಅಂದ್ ಒಂಜ ಅಪ್ಪೆಗ್ ತಿಗಲಡು ಪೋಡಿಗಲ್ ಹಾಕುನಿಗೆ ಅಂಚಿನ ಪರಿಸ್ಥಿತಿ ಬೈದ್ಂಡು. ಇಂಚಿನ ಕರ್ಮ ಮನ್ಪುವೆರ ಅಧಿಕಾರಡು ಕುಲ್ಲುಂಡು ಏತ್ ಕಾಸ ಮತ್ತೆ ತಿಂಪೇರ ಪಾಪದಕಲ ಕಾಸನ್ನು ನನ್ನ ಏತ್ ಬಲಿದ ತೊಂದರೆ ಉಂಡ ಪಾಪದಕಲಿಲ್ಲದ ಜೋಕ್ಲೇನು ದೇವರಿಗೆ ಗೊತ್ತು. ಬಾಯ್ ಗೈಸ್, ಈತೆ ಪಂಡಿರ್ತೇನೆ ಎಂಕ್ ನನ್ನ ಪಾತ್ರದ ಪ್ರಯೋಜನ ಇಜ್ಜಿ ನಿಕ್ಲು ವಾಯ್ಸ್ ರೇಸ್ ಮನ್ಪೋಡು ಮಾತೆಲ್ಲ ವಾಯ್ಸ್ ರೇಸ್ ಮನ್ಪೋಡು ಅದಾಗ ನಕ್ಲಿಗೆ ಬೆಚ್ಚತಾಗುನು ಜನಸಾಮಾನ್ಯ ರೊಚ್ಚಿಗೆ ಎದ್ದಿದ್ದಾರೆ ಬಂದು ಗೊತ್ತಾಪುಣ ಅದಾಗ